ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಾಡ್ಕೊಂಡ ರೋನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಡ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಬಿಲ್ಡರ್ಸ್. ಈ ಕಾರ್ಯಕ್ರಮ ನಿಗ್ಲೇನ್ ಮಾತಿರಲ್ಲ, ಯಾನ್ ಮೋಕೆಡ್ ಎತ್ಕೊಂಡಿಲ್ಲ, ಯಾನ್ ವಿಜಯ್ ವಿನೀತ್. ಓಕೆ, ಸೊ ಕಾರ್ ಡೆಕಾರ್ ಹರಿನಿದ ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ನಿಗುಲ್ ಮಾತ ತುಯ್ಯಾರು. ಆ್ಯಂಡ್ ಇತ್ತ ನೆಕ್ಸ್ಟ್ ಟೀಮ್ ವೇದಿಕೆ ಮಿದ್ ಬರೋದುಂಡು ಮೊಕ್ಲೆಗೆ ಒಂಜಿ ಫೈಟ್ ಕೊರ್ರೆ ದಾದನ್ ಬನಗ SL ಶೇಟ್ ಗೋಲ್ಡನ್ ಪಾಪಿ ಒಂಜಿ ಹೊಸ ಟೀಮ್. ಬಟ್ ಆರ್ಟಿಸ್ಟ್ ನಕ್ಲೆ ನಿಗ್ಲೇನ್ ತೂನ ಗೊತ್ತಾಪಣ ನಕಲ್ CPL ಸೀಸನ್ 2 ಇರ್ತೇರೇನ್ ಬಂದ್. ಸೊ SL ಶೇಟ್ ಗೋಲ್ಡನ್ ಪಾಪಿ ದಾದ ಕಾನ್ಸೆಪ್ಟ್ ದೊಟ್ಟಿಗೆ ಬೈದೇರೇನ್ ಬನಗ ಬಾರಿ ಒಂಜಿ ವಿಶೇಷವಾದ ರೀತಿಯ ಕಾನ್ಸೆಪ್ಟ್ ಇರಿ. ಒಂಜಿ ಮರಣದ ಒಂಜಿ ಮರಣದ ಇಲ್ಲಾಡ್ ಎಂಚೋಪುಂಡು ಮಾತ ಬೇಜಾರು ಪೇರು ಐತ ಅರೇಂಜ್ಮೆಂಟ್ಸ್ ಮಾತ ಆ ಒಂದು ಪುಣು. ಸೊ ನೆತ್ತ ನಡುಟು ಮಾತ ಬಾರಿ ಒಂಜಿ ಆಕ್ವರ್ಡ್ನೆಸ್ ಒಂಜಿ ಗಲಿಬಿಲಿ ಆಪಿನ ಪುರ ಸಂದರ್ಭ ಪುರ ಬರ್ಪುಂಡು. ಸೊ ಅಂಚಾದ ಈ ಒಂಜಿ ನಡುಟು ಎಂಚೋಪುಂಡು ಪನ್ಪುನ ಒಂಜಿ ಥೀಮ್ ದೊಟ್ಟಿಗೆ ಒಂಜಿ ಮೆಸೇಜ್ ದೊಟ್ಟಿಗೆ ಇತ್ತೆ ನಮ್ಮ SL ಶೇಡ್ ಗೋಲ್ಡನ್ ಪಾಪಿ ರೆಡಿ ಆದ ನಿಖಿಲ್ ಎದುರು ಬರ್ರೆ ಕಾತುಗುಲೊಂದೇರು. ಸೊ ನಿಗುಲು ಒಂಜಿ ಜೋರ್ದ ತಾಟಿ ಕೊರದಾಕ್ಲೆ ಮೋಕೆ ಎತ್ಕೊಂಡ್ಲೆ SL ಶೇಡ್ ಗೋಲ್ಡನ್ ಪಾಪಿ. ಮರಳಿ ಬಾರದೂರಿಗೆ ನಿನ್ನ ಪಯಣ. ಹಲೋ, ಓ ಹುಷಾರಿದ್ದೇರಿ. ಕೋಡೆ ಬೈಯಡೆನೊಟ್ಟಿಗೆ ಅಂಗಡಿಗೆ ಬೈದೇರು. ರಾತ್ರಿ ಜಪ್ಪೆ ಮಾಡಿ ಜೈದೇರು. ರಾತ್ರಿ ತೂಪ್ ಕಾಂಡೆ ಲೆಕ್ಕದ ತೂಪೆ ಅಮ್ಮೇರು ಸೈದೇರು ಅಂದ್. ಓ ಬಯ್ಯ ಮುಟ್ಟ ದೀಪುಜಿ 11 ಗಂಟೆಗೆ ತೆಪ್ಪುವ ದಯವಿಟ್ಟು ಬಯ್ಯಡು ಮನಸ್ಸಿಗೆ ತೊಂದರೆ ಇರಲಿ ಅತ್ತೆ ಅಂದ. ಸರಿ ಹಾವು ದೀಪೆ ಸರಿ ಕುದುರೆ ಹತ್ತಿ ಪ್ಯಾಟೆ ಗೊಗುಮ್ಮ, ಓ ರಾಜೀವಿ ದಾದವ್ ಮಾಮನ ಬ್ಯಾಗ್ ಬೇಗ ಅವ್ರು ಬೋನ ಕೊನೆಯರೆ. ಓ ಮಾರಾಯ್ದ ಟೂರ್ಗೆ ಓಪನ್ ಹತ್ತು ಮಾರಾಯ್ದಿ ಅವ್ರು ತೀರ್ಗು ಓಪನು. ಓ ತೀರ್ಪೋಯ್ನತೆ ಅಂಚಡಿ ಇಲ್ಲಗ ಮಸ್ತ್ ಜನ ಬರ್ಬೇರತ್ತ. ಬಾ ಮಸ್ತ್ ಜನ ಬರ್ಬೇರಿತ್ತೆ ದೇ ಅಂಚಡಿ ತಮ್ಮ ಇಲ್ಲಗ ಮಸ್ತ್ ಜನ ಬಂದಾಗ ಯಾನ ಓ ಸೀರೆ ತೊತ್ತೋಡು ಹಿಂದೆ ಒಂದು ಸೀರೆ ಉಂಟ. ಒಂದು ಸೀರೆ ಉಂಟು ರವಕೆ ಜಾವೆ ರಾಕೇಜಿನ ಮಲ್ಲೆಜ್ಜಿ. ಓ ಅಂಚತ್ತು ರಾಕೇಜಿನ ಮಲ್ಲೆಜ್ಜಿ ಬೊಲ್ದು ಸೀರೆ ಇಡೀ ಪದಕ್ಕೆ ಬಾರ್ದು ಮಾಮು ಜೈದೇರತ್ತ ಅವಳ ಈ ಜಪ್ಪು 11 ಗಂಟೆಗೆ ಅರ್ನೊಟ್ಟಿಗೆ ನಿನ್ನಲ್ಲ ಮರಣ ದೆಪ್ಪುಗ ಮರಲಿರ್ಲಕ ಮಾತಾಡೊಂದಿಲ್ಲ ಅಲ್ಲ ಸೈದಿನತೆ ಮಾಮು ತಕಲಜಿ ನಿಕ್ಕು ಅವಂದು ನಿನ್ನ ಮಗಟ ಬಂತೇನೆ ಮಾಮು ಸೈದೇರು ರೆಡಿಯಾದ ಉಪ್ಪುಲ ಮೂಗುಗು ಬರ್ತಿದ್ದಿಲ್ಲ ಕಾರ್ಗೆ ಕಟ್ಟೋಡುವಂತೆ ಓಲೆ ಮಗೆ ಒಲೆ ಅಪ್ಪಿ ಒಲೆ ಒಲೆ ಅಪ್ಪಿ ದಾದಮೆಂದು ಈರತೆ ಬರ್ತೀನಿ ಅಜ್ಜರ್ ತೀರ್ಪೋತರು ಮೂಕಕ್ಕೆ ಬರ್ತಿದ್ದಿಲ್ಲ ಕಾರ್ಗೆ ಕುಂಟೋಡು ಕಟ್ಟುಂದು. ಓ ಮಂಗೆ ಮಾರಯ ನಾನು ಅಜ್ಜರ ಸೈದ ಅಜ್ಜರ್ನ ಮುಖ ಬರ್ತಿದೀಯರೆ ಅಂತೀನಿ ಮಾರಯ. ಓ ಅಜ್ಜರ್ನ ಮೂಕುಗ ಸರಿ ಮನೆರಜ್ಜೆ ಮಲ್ಲಗನ ಇದೆ. ದಾದ ಮಾರ ಈ ಕಬಡ್ಡಿ ಗುಂಟುದಾಲು ಮಾರಯ ಆ ನಮ್ಮನೆ ಓ ದೇವೇರೆ ಓ ನಮ್ಮನೆ ತಲ್ಲದಿನಿ ಸೈತಿನಕಲ ಮೂಗುಗು ದಾಯ ಪಾತಿ ತಲ್ಲುನು. ಆ ಸೈತಿ ಬೆಟ್ಟಿಗೆ ದಾಯಗ ಆ ನಮ್ಮನೆ ಮೂಗುಗು ಬರ್ತಿದಲ್ಲುನು ಒಂಜಿ ಚೂರು ಜೀವತ್ತಿಂದ ಅಂಡ ಅಡೆಗೆ ಸೈತ್ ವಾಡು ಪಂಚ ಅಂಚನ ಕಾರು ಕುಂಟು ಕಟ್ಟುನು. ಆ ಕಾರು ಗುಂಟು ಕಟ್ಟು ದಾಯಗ ಕಾಟಾಡು ಜೇಪುನಾಗ ಲಕ್ಕದು ಪೋದು ಟಾಟಾ ಮಂತೊಂದು ಪೋಂಡು ಓಡೆ ಪುನಃ ನಾಡ್ರೆ ಹೋಗುನು. ಪಪ್ಪ ಮೂಲ್ತೂಲೆಗೆ ಫೋಟೋ ಸೆಲ್ಫಿ ಅಜ್ಜರ್ನೊಟ್ಟಿಗೆ ಸೆಲ್ಫಿ ಅಜ್ಜರ್ ಸೈದಿನತ ಆರು ಲಕ್ಕದುಂದಿನ ಪಂಬೆ ಆರೆ ಲಕ್ಕದುಂದಿನತ್ತು ಯಾರೊಟ್ಟಿಗೆ ಜತ್ತೀನಿ. ಓ ದೇವರಿ ಸೆಲ್ಫಿದ ಅವಸ್ಥೆ ಮಾರೆ ಅಮ್ಮ ಎಂಕ್ ಜೋರ್ ಬಡ ಪುಂಡಿ ದಾಳ ಇಚ್ಚ ನಮ್ಮ ಓ ಮಾರಿ ಬತ್ತನ ಮರಣದ ದಾಳ ಬೇಯ್ಪಾರ ಇಜ್ಜಿ ಮೇಡಿ ದಾಳ ಬೇಯ್ಪಾರ ಇಜ್ಜಿ ನಮ್ಮ ಎಂಚಿನೆ ಆರಂತು ಸೈದರ್ ಯಾನ್ಲ ಬಡ ಸೈಯೋಡ
ಅತ್ತೆ ಅಂಚನೆ ದಾಲ ಬೇಯ್ಪೇರಿಜ್ಜ ಓಲ ಬೈಪಾರಜ್ಜಿ ಅಂಚನೆ ಉಪಾರಗ ಪನ್ಕ ಉಪಾರಕ್ಕೆಲ್ಲ ನೀ ಪಿಂಡ ಉಟ್ನಾಗವನ್ ಕಿತ್ತವೇಗಿ ಅಂಚ ಅತ್ತಿ ಉಪಾರಿ ಟೊಮ್ಯಾಟೊ ಮತ್ತ ಹೌದಾಲಜ್ಜಿ ಜ. ಇನಿ ಹರಿತ ವಸ್ತು ಇಲ್ಲ ತಿನಿ ಎರ್ನೆಜ್ಜಿ ಅಂಚ ಚಪಾತಿ ಆರ್ಡರ್ ಮನ್ಪಗ ನಿನ್ನ ಚಪಾತಿ ಮಲ್ಪೆ ಆ. ನೂರನೇ ಪುಣ ಮಾರಿ ಬತ್ತನಲ್ಲಿಗೆ ಆ. ಮಟದ್ದೋಜೆ ನಮ್ಮೆ ನಾವು ನೆರೆ ಕರೆತಕ್ಕೆ ಪನು ಅಜ್ಜಿಯರು ತೀರ್ದೇರು ಬನು ಅಜ್ಜರ ಸೈದರ ಬೇರೆಡ ಬರೋಡು ಇವತ್ತು ನಕಲ್ದ ಬನ್ನಗ ಆತೆ ನಯಾ ಮಲ್ಪ ಓಂಡು ಈಜಿ ಪುನಾನೆತ ರೆಲ್ಲ ರೇ ರೆಲ್ಲ ರೇ ರೆಲ್ಲ ಓಡಿ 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 నూతన అంబులెన్స్ బయట పోతే చెప్పలి నూతన అంబులెన్స్ నూతన అంబులెన్స్ ఏరేగ మారే ఇంక ఒంజమ్మే అప్పుడైతయ వన్న అంచత్తి నూతన బరిన ಒಂಜೆ అంబులెన్స్ 108 ದಾದಾ ಉನಕ ಗುಂಟು ದೇ ದನಿ ಮಾತೆ ವ್ಯವಸ್ಥೆ ಆತನ ಹಾಲ್ ಬುಕ್ ಮಾಡ್ತೆ ಕ್ಯಾಟರಿಂಗ್ ಆತನ ಸ್ವೀಟ್ ಆತನ ಮಾತೆ ಬುಕ್ ಆತನ ಅಮ್ಮೇರ್ನ ಪುನದೇಜಿ ಮಾರಂಬೆ ಪೂರ ರೆಡಿ ಮಂತ ಆತನತಯ ಬುಕ್ ಮಲ್ಪೊಡು ಹೇಗೆ? ಬುಕ್ ಹಾಲ್ ತಿಕ್ಕುಜಿ ಅವನೊಂದು ಪೂರ ರೆಡಿ ಬೋಡತ್ತ ಸರಿಯಾದ್ಮೆ ಇತ್ತೆ ಈ ಓ ಹಾಲ್ ಬುಕ್ ಮಂತ ಯಾನ ಟೌನ್ ಹಾಲ್ ಬುಕ್ ಮಾಡ್ತೆ ಓ ಮಾರಿ ಬತ್ತನಾಯ ಆ ಟೌನ್ ಹಾಲ್ ದಾಯ ಬುಕ್ ಮಂತ ಮಾರಾಯ ಆ ಟೌನ್ ಹಾಲ್ ಆಮೇಟ್ ಈ ಮೇಟ್ ಕಾರ್ಯಕ್ರಮ ಅನ್ನದ ಆಮೇಟ್ ಗಜಿಬಿಜಿ ಈ ಮೇಟ್ ಗಜಿಬಿಜಿ ಅವಳು ನುಪ್ಪು ದಿನ ಕಕ್ಕೆ ಬತ್ತು ಮುಟ್ಟೋಡತ್ತೆ కొంచెం ఐడియా అనుకోక ఏ టౌన్ హాల్ ను బలస్గా వనసుకొను సీదా దక్కే కొనక ದಕ್ಕೆಗೆ ಬೋಂಡ దక్కేడ కక్కి ఉండు ದಕ್ಕೆಡ್ ಕಕ್ಕೆ ಬತ್ತ ನುಪ್ಪು ಊಟ ಒಂದು ಮಾರಾಯ ದಕ್ಕೆಡ್ ಕಕ್ಕೆ ಮುಟ್ಟುಂದಾಂಡ ಮೂಲು ಟೌನ್ ಹಾಲ್ ಬಟ್ಟಲ್ ಬತ್ತನಾಗಿಂಚ ಗೊತ್ತಾಪುನು ఐకల్ ఐడి ఉండు ಇಂಚ వి బోర్డు లైవ్ బోర్డుగా ಅತ್ಯ ನೀ ಸಾವುನು ವಿ ಫೋರ್ಡ್ ಫುಲ್ ಲೈವೇ ಕೊರ್ನ ಇಂಚ అవులావు ಅಲ್ಲ దని హౌస్ అయ్యాడు ಅವು ಸೈತೀನಿ అంచత్తి విశేష అయ్యాడు అరించి సైదిని ಇಂಚ అరించ సైదిని ಜಾಲಿಡ್ అంచత్తి ఎట్టక ಕೆಟ್ಟಕಾಯಿನತ್ತಪ್ಪ ಅಡೆಗೆ ಗೊಟ್ಟಕ್ಕಾಯಿನಿ ಎಂಚ ಸೈತಿ ನಿನ್ ಗೊತ್ತೋ ಚಂಚಕೇನಿ ಅತ್ತ ಮಾರ ಇಂಚ ಸೈತಿನ ಗೊತ್ತಾನ ಸಯ್ಯರೆ ಹೊಡ್ಪಾನ ಮಾರ ಎಂಕ್ಲಿ ಇಂಚ ಇಂಚ ಸೈತಿನ ನೀನಿ ಗೊತ್ತಾಪು ಜತ ಎಲ್ಲ ನೀ ಸಾವುದಾನಿ ಪದಿಮುಚ್ಚಿತಾನಿ ಸಾವುದಾನಿ ರಾತ್ರಿ ಉಲೈಲೆಪ್ಪೆರಜ್ಜ ಉಲೈಲೆಪ್ಪುನಾಗ ಕುಲೆ ಬರ್ಪುಂಡು ಕುಲೆ ಬರ್ನಾಗ ನಮ್ಮ ರಪಕ್ಕ ಚಿಲ ಕಬಾಡು ಅಲ್ಲ ಕುಲೆ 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 ಬರ್ನಾಗ అవుదాది ಅವು ಪುಳಿತಾಡಾರು ಇದ್ರ ಪನ್ನಕ್ಕೆ ರುಜಿ ಓಡಿ ಹೋಗ್ತೀನಿ ಪನ್ನಂದೇ ಬಾಪಾರೆ ಇಂಚ ಸೈತೀನಿ ಅರೆ ಇದು ಆ ಛೋಯಜ್ಜ ಫೋನ್ ಒಂದು ಪಂದು ಬೋರ್ಡ್ ನಾಟ್ಲ ಉಂಟು ಮತ್ತೊಂದು అవుదాది ಪುಳಿತಾಡಾರು ಪಂದು ಬೋರ್ಡ್ ಗೊತ್ತು ಜಾ ಎಂಗ್ಲಿ ಡಿನ್ನರ್ ಗೆ ಪಾರಿತ್ತಿಂಡು ಇನ್ನ ಇಟ್ಟು ಅವು ಕ್ಯಾನ್ಸಲ್ ಅಂಡು ಮಾರಿ ಮರ್ಯಾದೆ ಗುರು ಮಾಮುಗು ಮಾರಿಲೆ ಅಂಚ ఏరేకి నిర్ణయరికి ಮಾಮುಗು కోజేరి ಅಲ್ಲ ಅವಳು ಜೈತೀನಿ దేవా లే అవుతాయడు ఇత్తే ఉలేలే పెరుగుండనం ಒಕ್ಕೋ ಸೈತಿನಗಳು ಉಳೈಲೆ ಪುಡಪ್ಪ ಸೈತಿನಗಳು ಉಳ ಇರ್ತಿಗೆಲ್ಲ ಪಿದಾಯಿ ಸಿಟ್ ಔಟ್ ಹುಡು ಬರ್ತದೆ ಅಲಾ ಕುಲೆ ಬೆಲ್ವಾಡ್ನಿ ఉలేలే పెరుగుండ ಉಳೈಲೆ ಪುಡು ఓ దేవా మాత వ్యవస్థ ఆతనన్న ఇత్తే ఉలేలే పెర మైకదు ಬಂತಿದೆ ಓ ಮಾರಿ ಬತ್ತನಾಯ ಎನ್ನ ಅಮ್ಮೇರಿನ ಉಳೈಲೆ ಪೆರ ಮರ ಕಂಬಳದ ಎರುಳೆ ಪೆರ ಹತ್ತು ಮೈಕ ಇತ್ತೆ ಮೈಕ ಬರ್ಚಿ ಮೈಕ ಕ್ಯಾನ್ಸಲ್ ಮೈಕ cancel. ಇತ್ತೆ ದಾದ ಪಣ್ಣ ನೀರು ಬಿಡ್ಪುನಾಕ್ಲು ಮತ್ತೆ ಬಿಡ್ತು పోయారా ಸಾಧಾರಣ ನೀರು ಉಡ್ಪುನಕ್ಲು ಬುಡ್ದು ಪೋಯರು ಪೋ ಪೆರು ಬರ್ಪೇರು ಪೋ ಪೆರು ಬರ್ಪೇರು ವ್ಯವಸ್ಥೆ ಅವಡು ವ್ಯವಸ್ಥೆ ಅವ್ರದ್ದು ನಮಗೆ ಅವಸ್ಥೆ ಇರಬೇಕು ಕೊಡು ಮರಣ ಅವ ತುಂಬಕ ತಾನೇ ಬ್ರೋ ಓ ಮುಲ್ಪ ದಾದ ಇಂಚ ಬರ್ಪಿರು ಪೋಪಿರು ಮುಲ್ಪ ದಾದ ಬನ್ನಿ ಡಿನ್ನರ್ ಯಾ ಓ ಸಮ ಗಮ್ಮತ್ತುಂಡು ಮಾರಿ ಬತ್ತನಾಯ ಅಮ್ಮೇರ್ ಸೈದಿನತೆ ಅಯ್ಯೋ ದೇವಾ ನಿಕ್ಕದಾನೇನೆ ಮಾರೆ ಅವ್ ಫೀಲಿಂಗ್ ಡಿ ನಿನ್ನ ಫೀಲಿಂಗ್ ಅರ್ನ ಕರ್ಲ ಕಾಪಟೆ ಬಿದಾಯ ಬಿಡ್ದತ್ತ ಮಾರೆ ಅಂಚತ್ತು ಅಕ್ಕ. ಎಂಕ್ಲಾರಿಗ್ಲ ಎಡ್ಡೆಡ್ತನತ ಗುಡ್ಡೆಡಿತ್ತ ಅಂಚತ್ತು ಎಡ್ಡೆಡಿತ ನಾವ್ ಮಾರಿ ಬತ್ತನ ನಿಕ್ಕಂಚಿನ ಬುದ್ಧಿ ಎನ್ನ ಅಮ್ಮೇರೆ ಕಂಚಿನ ಬುದ್ಧಿ ಬಾರಿ ಎಡ್ಡೆ ಅಂತ ಗೊತ್ತಾನತ ಅನ್ನಲೆಕ ಆರ್ ಓಲೇರು ಆರ್ ಓಲೇರು ಸೈತನಾರ ಆ. ಸಿಟಿ ಸೆಂಟರ್ ಉಳ್ಳೇರು ಹೌದಾನೆ ಅಡಿ ಪೋತೀನಿ ಓ. ಅಡೆದಾನೆ ಪೋತೀನಿ ಅರೆ ಕೊಂಚ ಬೊಲ್ದು ಕುಂಟೋಡ್ ಗಲ್ತ್ ಕನೆಯರೆ ಬೋತುನೆ ಅಂದ ಮಾರಿ ಬತ್ತನ ಅಲ್ಲ ಅವು ಏರು ಓ ಡ್ಯಾಡಿ ಎನ್ನ ಅಮ್ಮೇರೆ ಬೇತೆ ಜೋಕ್ಲು ನಮ್ಮ ರಾಯಲ ಡ್ಯಾಡಿ ಒನ್ಪಿ ನೀರು ಬಿಡ್ರೆ ದಾದೊಂಡು ನೀರು ಬಿಡ್ರೆ ದಾದೊಂಡು ತೋಟೋಡ ಪೈಪ್ ಉಂಡು ಕನಪಾನ ದಾದಾ ಮರ ಈ ತೋಟವ ನೀರು ಬಿಟ್ರೆ ಬೈದಿನ ಮರ ಪುನಕ ನೀರು ಬಿಟ್ರೆ ತಯ ಅಲ್ಲ ತೊಳಸಿದ ಕೊಡಿ ಮರಣದ ಇಲ್ಲಿಂದಲೇ ಜೋಟಾರೆ ಮಾರೆ
ಅನಮನೆ ಅತ್ಯ ನಾನು ಪನ್ಪುನು ಈ ಒಂಜಿ ಪೂ ಮಾರ್ನ ಅಲ್ಲಪ್ಪ. ಒಂಜಿ ಪೂ ಮಾರ್ನ ಒಂಜಿ ಬಣ್ಣ ಮರಣದೆಲ್ಲೆಡೆ ಬಣ್ಣಗ ಒಂಜಿ ಚೂರು ಪೂ ಬಾತಂದು ಬಣ್ಣ ಗ್ಯಾನಜ್ಜೆ ಅನಿಕ್ಕಿ ப்ரோ அத பண்பரு இனி போக வா ரேட்டு ಐಕೆ ಇರ್ನ ಮೇರ್ ಕೋಡೆ ಸೈ ಎಡಿತೀನಿ ಹೌದೇಗಿ ಕೋಡೆ போக ಬಾರಿ ಕಮ್ಮಿ పెట్టి కమ్మి ಬಾಸೆ ಚಂದನ చెన్నై అప్పటి పూకు రేటు కమ్మి ఇప్పిన కారణం మీరు సైడ్ అయ్యే పంపడం అంజి ఓడినే సైతులు ఇస్తున్నారు ಅಪ್ಪ ನಿಕ್ಕ ಸೈದೋಲೆತ್ತ చెత్తి ఇతే సాగు పనగా నేను పండి ಇಂಚ ಈಲ ಸೈಪ అంచెత్తి ಇಂಚ ఇతే సాగు దాని మాత మస్తు జన ಬರ್ಪಜರ ವ್ಯವಸ್ಥೆ ಮಾತಾ వచ్చా ಸಾವುದಾನಿ ಮಸ್ತ್ ಜನ ಬರ್ಪೇರು ಸಾವುದಾನಿ ಕಂಡಾಬ ಈ ಸಾವುದಾನಿ ಜಾಸ್ತಿ ಜನ ಬರ್ಪುನಿ ದಾಯಗಿ ದಾಯಗಿ. ಬರ್ಪ ಸುರು ಬತ್ತ ದಾದ ತೂಪೇರಕ್ಲು ದಾದ. ಸುರು ಬತ್ತ ಅವಳು ತೂಪುನು ಏತ್ ಬಗೆತ ಐಟಮ್ ಉಂಡು వండದು ಏತ್ ಬಗೆತ ಚೀಪೆ ಉಂಡು వండದು ಅವಳ ಚೀಪೆನು ತೊಟ್ಟೆಡು ಕೊರ್ಪೇರ ಟಿಫಿನ್ ಕೊರ್ಪೇರ ತೂಪುನು టిఫిన్ దాగి ಅವು ಜೋಕ್ಲೆ ಬುತ್ತಿ ಕೊಂಡಾರೆ ಶಾಲೆಗೆ ಮಾರಿ ಬತ್ತ ಏತ್ ರಾಸಿ ಬಾರ್ದಲ್ಲ ಉಳಾಯಿ ಗೊತ್ತುಂಡ ಐಗೆ ಕಾಪುನು ಬಕ್ಕೊಂಡದ ನಿನ್ನ ಮರಣದಲ್ಪ ಫೋನಾಗ ಸಾವುದಲ್ಪ ಫೋನಾಗ ಎದುರೊಂಜಿ ಫಟದೀಪು ಜೇರ ಆ. ನಿನ್ನ ಫಟದೀಪೇರು ఏర్నా ಸೈತನ ಫಟದೀಪೇರು ಸೈತನ ಫಟದೀಪು ಎದುರ್ದ ಕೆಲವು ಜನಕುಲು ತೋಡು ಕೆಲವು ಪೂ ಬಾಡ್ರೆ ಬರ್ಪ ಒಂಜಿ ಪೂ ನಿಂಚ ಪತ್ತು ದೆರ್ಪುನಗ ತೋಡು ಆಯತ್ತೆ ಸೈಪೇನ ಅಂದಾಪು ನಾನಮ್ಮನಿಂದ ಮೋನೆಡು ಒಂಜಿ ಆಕ್ಷನ್ ಒಂಜಿ ಇಂಚ ಅವು ದೆರ್ತು ಪೂ ಬಾಡ್ನೆ ತೋಡು ನಂಚ ದೆರ್ತಿದು ಇಂಚ ಒಂಜಿ 4-5 ಜನ ಅಂಚ ಪಾಡುವೆರು ಈ ಪಿರವಡು ಸಾಲು ಅಂತಲೇ ಕಾತ ಕಾತದ ಮತ್ತೆ ಲಾಸ್ಟ್ ದೇ ದಾದ ಅನ್ಪಿ ಒಂಜಿ ಪುಂಡಿ ಪೂ ನಿಂಚ ದೆಪ್ಪುವೆ ಚೆಲ್ಲಿದರು ಮಲ್ಲಿಗೆಯ ఇందేరి ಅವು ಸಾಯ್ತು ನರ್ನ ಪುಲ್ಲಿಗೆಯ ಮಾರಿ ಬೆತ್ತ ನೆಡವಲಮೆ ಪಂಡನ ಮಾತಾಡ ಪಂಡನ ಮಾತಾನ ಎಂಚಿನ ಪಾಪ ನಾನು ಅಂಗಡಿದಾರೆ ಬಂದ್ರೆ పోయిందట ಅವಳು ಟಿವಿ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಅವನಿತ್ತಂಡೆ ಪಾಕಿಸ್ತಾನದ ಲಾಸ್ಟ್ ವಿಕೆಟ್ పోయరెత్తిನಿ ಓ ಮೂಲು ಭಾರತದ ಒಂಜಿ ವಿಕೆಟ್ పోతుండే ಪನೀರ ಮತ್ತೆ ಪಾಕಿಸ್ತಾನದ ವಿಕೆಟ್ పోయರೆ ಕಾತು దేవుడు ఏ పాప కొడంగి విషయం ఉంది ಎಂಚ? వాడు అజ్జరన రాత్రి పనందిత్తేరి ಎಂಚ? ಆರೆಗೆ ಕೆಎಂಸಿ ಚಿಕನ್ ತಿಂದ್ರೆ ಆಸೆ ಒಂದಿತ್ತಂಡಿಗೆ KFC ಎತ್ತ ಮಾರ KFC ಚಿಕನ್ ಅವು ತಿಂದ್ರೆ ಆಸೆ ಒಂದಿತ್ತಂಡಿಗೆ ಏ ಓ ಆಮ ಎಂಡಲ ಬಂತೇರು ಅದ? ಅರೆ ಕುಡ್ಕ ಬೋಡುಗೆ ಕುಡ್ಕ ನಿನ್ನ ಏಳ್ಗಳಿಂದ ಕುಡ್ಕೊಂಡು ಕೊರರಿಗೆ ಅವು ಅವತ್ತು ಅವು ಪರ್ಪನ ಕುಡ್ಕ ಅವು ಒಡ್ಕ ಆ ವಿಷಯ ಬುಡ್ಕ ಬಾರಿ ಶೋಕ ಆತನು ಅಪ್ಪನ ಮಾಲಿಗೆ ಮಗನ ಚಾಕನು ಪಾಪ ನಾನು ಅಂಗಡಿದಾರೆ ಬಂದ್ರೆ పోయతా ಆರು ನಂಬುಜ್ಜರು ಆರು ಬಂದು ನಾನು ಕಾಮಿಡಿ ಮಲ್ಪನಿಗೆ ಐಕೆ ನಾರಡೆ ಬಂಡೆ ಈ ರಂಜಿ ಬೇಲೆ ಮಲ್ಪಲೆ ನನ್ನ ಅಜ್ಜರಿಗೆ ವಿಡಿಯೋ ಕಾಲ್ ಮಲ್ಪಲೆ ಅಪ್ಪ ಗೊತ್ತಾ ಪುಂಡತ್ತೆ ಅಲ್ಲೇ ವಿಡಿಯೋ ಕಾಲ್ ಬರ್ತೀನಿ ಅಜ್ಜರ್ನ ಮಂಡೆ ಮಾರ ಜೋಕುಲ್ನ ಹಲೋ ಆ ತೋಜುಂಡ ಅಜ್ಜರನ್ನು ನೇ ಜೈದಿನಿ ಅತ್ತ ಸೈದಿನಿ ತೋಜುಂಡ ಇತ್ತ ಕನ್ಫರ್ಮ್ ಮಾಡ ನೇ ಹಾಯ್ ಬನ್ಲೆ ಹಲೋ ಹಾಯ್ ಬನ್ಲಿ ಇರೋ ದೋಸ್ತಿ ಹಾಯ್ ಬನ್ನಿ. పోయి ಬೇಕಂತಾರ ಬ್ಯಾಟ್ರಿ ಲೋ ಬ್ಯಾಟ್ರಿ ಲೋ ಅಜ್ಜರ ನಡ ಗಾಡಿ ಬಂತೇರು ರಾತ್ರಿ ಚಾರ್ಜ್ ಗಿದ್ದಿಲ್ಲ ಅಂತ ನನ್ನ ಚಾರ್ಜ್ ಇದು ಯೋಚಿಮೆ ತಾನೆ? ಸೆಟ್ಟೆ ಸ್ವಿಚ್ ಆಫ್ ಆಗ್ತಿಂದು ನೀರು ಫೋನ್ ಗೋಲಾಂಡ ಎಡ್ಡೆ ಜಾಕೆಟ್ ದಿಲ್ಲ ಬೇಕರಿ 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 ಅಂಚತ್ತಿ ಬೇಕರಿದೇನ ಕಾಲು ಸ್ವೀಟ್ ಪೂರ ರೆಡಿ ಆತನ ಮರಣ ದೆಪ್ಪಂದಿನಿ హలో హలో ನಾನು ಸ್ವೀಟ್ ಬೋರ್ಡು ಸ್ವೀಟ್ ಹೋಗುಂದ ಮಗಟಕ್ಕೆ ಎಂದನ್ಪೆ ಏನ ಮಗಟ ಅತ್ತು ಸೈತಿನಾರ ಯಾನೆ ಇಂಜಿನ ಅರೆ ಲಾಡ್ ಇಷ್ಟ ಅರೆ ಜಿಲೇಬಿ ಇಷ್ಟ ಲಾಡ್ ಇಷ್ಟ ಜಿಲೇಬಿ ಲಾಡ್ ಇಷ್ಟ ಜಿಲೇಬಿ ಅವು ಇಷ್ಟ ಒಂದು ಇಷ್ಟ ಓವು ಇಷ್ಟೇ ಅರೆಗ ಅವು ಇಷ್ಟ ಅರೆಗ ಅವು ಇಷ್ಟ ಕೆಂಪುದ ಅಪ್ಪ ಕಮ್ಯುನಿಸ್ಟ್ ಅಪ್ಪ ಅವು ಇಷ್ಟ ಕಮ್ಯುನಿಸ್ಟ್ ಎಂಚಿನಿ ಸ್ವೀಟ್ ಅರೆ ಜಿಲೇಬಿ ಇಷ್ಟ ಎಂಕ ಲಾಡ್ ಇಷ್ಟ ಅಲ್ಲೇ ಆರೆಗೆ ಲಾಡ್ ಇಷ್ಟಗೆ ಏರ್ ಬನ್ನಿ ಆರೆ ಬಂಡಿನಿ ಇನ್ನು ಬನ್ನಿ ಎರಡು ಗಾಳಿಯಲ್ಲಿ ನಾನು ತೇಲಿ ಬಂದೆ ನಿನ್ನನ್ನು ಪ್ರೀತಿಯಿಂದ ಸೇರಲೆಂದು. ಎರ್ಪಣ ಮಾರಾಯ ಆಂಬುಲೆನ್ಸ್ ಕ್ಯಾನ್ಸಲ್ ಮಾಡ್ಕೊಳ್ಳಿಯಾ ಪುನಃ ಸೀದಾ ಮಸನಗೆ ಪೋನುಂಡು ಡ್ಯಾಡಿ ಡ್ಯಾಡಿರ್ ಸೈಜರ ಡ್ಯಾಡಿರ್ ಸೈಜರ ಯಾನು ಸೈದಿನಿ ಅತ್ತೆ ನಿಕ್ಲು ಮಾತ ಸೇರ್ದೆ ನಾನು ಕೆರ್ನಿ ಇಂಚೆ ಯಾನೆ ಪುಲ್ಲೆ ಕಾಂಡ ಲಕ್ಕನಗ ಜೋರು ಬಾಜಲ ಆದಿತ್ತಂಡು ಅಂಚ ಅಡ್ಡಿಂದ ಕೋಣಗ ಪೋನಗ ಅಲ್ಪ ತಡ್ಡೆಡೊಂಜಿ ಚೊಂಬು ಇತ್ತಂಡು ನನ್ನ ನೀರು ಬಂದು ಯಾನು ಪರ್ನ ಒಂಜಿ ಮಾತ್ರ ಗೊತ್ತುಂಡು ಬೊಕ್ಕ ತೂಪೆನ ಮೂಕುಡು ಪರ್ತಿಂಡು ಓ ದೇವರೇ ಅವಿಯನ್ ತೀರ್ಪೋಯ್ನ ಅಮ್ಮೇರಿಗೆ ಒಡ್ಕದಿಟ್ಟಿನಿ ಪಾಸ
ಆಯ್ತಂದ್ರೆ ಓ ದೇವರೇ ನಿನ್ನ ಮೇರೆಗೆ ಹೊಡ್ಕದಿದೆ ಇನ್ನ ಮೇರೆ ಪಡ್ಕೋಬೋತಿರತ್ತ ಬೇರೆ ನನ್ನ ಕೆರೆ ಹತ್ತಿಗೆ ಮಾರಿ ಬತ್ತನಲ್ಲಿ ಆಯ್ತು ಆಮೇಲೆ ಪಪ್ಪ ಆಂಡ ಪಪ್ಪ ಇರು ಬದುಕಿರತ್ತ ಥ್ಯಾಂಕ್ಸ್ ಅವು ಹಾಲ್ ಕ್ಯಾನ್ಸಲ್ ಕಕ್ಕೆ ಕ್ಯಾನ್ಸಲ್ ಕೋಗಿಲೆ ಕ್ಯಾನ್ಸಲ್ ಪೂರ ಕ್ಯಾನ್ಸಲ್ ಅಂತ ಓ ಕ್ಯಾನ್ಸಲ್ ಅಂತಾರ ಅಪ್ಜಿ ಯಾನ ಅಡ್ವಾನ್ಸ್ ಮಾತ್ರ ಕೊಡ್ತೀನಿ ಅತ್ತು ಫುಲ್ ಪೇಮೆಂಟ್ ಕೊಡ್ದಾತ ಕಾಸು ಇಲ್ಲ ಪಿರಾ ತಿಕ್ಕುಜಿ ಅಲ್ಪ ಸಾವು ಆವಟಿ ಇದೇ ಟೌನ್ ಹಾಲ್ ಸಾವು ಆವಡಿ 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 ಹೌದಾ ಮೂಲೇರ್ಲ ಅರ್ಜೆಂಟ್ ಪೋಪು ನಕ್ಲು ಉಳ್ಳಾರ ಮೂಲೇರ್ಲ ಅರ್ಜೆಂಟ್ ಪಾಪ ನಕ್ಲು ಇಜ್ಜರು ಮೂಲ ಪೂರ ಫೈನಲ್ ಬಿಟ್ಟು ಅವ್ರೇಡು ಬಂದು ಆಸಿಡ್ ಇತ್ಲಕ್ಲೇ ಪುನಿ ಅವಳ ಅಂದಿದ್ದೆ ಇತ್ತೆ ದಾದ ಅನ್ಕೊಂಡಿದ್ದೆ ಇಂಚನೆ ಅದಕ್ಕೆ ಅತಿ ಇದು ಇಂಜಿನ ಅನ್ಕೊಂಡು ಇಂಚಿನ ಮಂತಿದೆ ಅಣ್ಣ ಹೇಳಿಗೆ ಎಂತೂ ಮಾತೆ ವ್ಯವಸ್ಥೆ ಎಲ್ಲ ಮಲ್ತದ ಆತುಂಡು ಆರ್ಲ ಇನಿ ಎಲ್ಲೆಡು ಪೋಪುನಾರು ಅಡೊಂಜಿ ಕೇನ್ಲಿ ಇನಿಯೇ ಪೋಲಿ ಅಂತ ಪಪ್ಪ ಇತ್ತೆ ಅಕ್ಲು ಪನ್ಪುಣಿಂಜ ಮಣ್ಣಾಗ ಮಾತ ವ್ಯವಸ್ಥೆ ಮಲ್ತ ಆತನು ಇಂಚಲ ಇತೆ ಇನಿ ಈರು ಸೈದಾರು ಎಲ್ಲ ಯಾನು ಸೈಪೆ ಎಲ್ಲ ಜಾಲ್ ಸೈಪಾಲು ಹೌದಾನೆ ಚಿರಂಜೀವಿ ಅಲ್ಲಿ ಚಿರಂಜೀವಿ ಅತ್ತು ರಾಜೀವಿ ಅತ್ತೊಂದು ಪಿರಂಜೀವಿ ಆಚ ಅಂಚ ಈರು ಇನಿಯೇ ಪೋಲ್ಯಾ ಪೋಲ್ಯಾ ಓಲ್ಯಾ ಪೋಲೆ ಪೋಲೆ ಓಲೆ ಎಲ್ಲೇ ಬರ್ಚಿ ಎಲ್ಲನಿಗೆ ಖರ್ಚಿ ಎಬಲೆ ಖರ್ಚಿ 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 ಆಯ್ತು ಒಂಚೆ ಆಯ್ತು ಅಣ್ಣ ಇಡಲಿಗೆ ಇಂಚ ಮಂತ ನಿಂಚ ಒಂದು ಇಂಚ ಮಾತು ಸೇರ್ದು ಬಂದು ನಿಂಚ ಬಣ್ಣಾಗ ಮಾತ ವ್ಯವಸ್ಥೆ ಮಲ್ತ ಆತನು ಸಾವು ಅರೇಂಜ್ಮೆಂಟ್ ಪೂರ ಮಂತ ಆತನು ಈರು ಉಪ್ಪುನಗನೆ ಸಾವು ಮಂತು ನಿಂಚ ಇರೆಗ್ಲ ಸಾವುಗೂ ಬರೋಲಿ ಏತು ಬಗೆ ಉಂಡು ನಿಂಚು ತೂಳಿ ಸಾವು ಮಲ್ಪೋಲಿಯಾ ಮಾಡ್ಬೇಕಾ ಮಾಡ್ಲೇಬೇಕು ಬೇಕೇ ಬೇಕು ಹೋಗ್ಲೇಬೇಕು ಹೋಗ್ಲೇಬೇಕು ಮಾರಿಲೆ ನಿಕ್ಲೇಂದೆ ಪಂದೆ ಯಾನ್ ಏಪ ಸಯ್ಯರೆ ಒಂದು 10 ನಿಮಿಷ ದುಂಬಿ ದೆಪ್ಪು ಹೊಡ್ತೇನೆ ಮಾರ ನೀರೇ ತರ ಕೈ ಹಾಕೊಂಡು ಮನಿ ಪನಕುಳು ಅಂತ ಮಾರ್ಲು ಫೋನ್ ಎಣ್ಣ ಮೇರತ ನಿನ್ನ ಮೇರತ್ತ ಆಂದಲ ಬರ್ಚಿ ಇಂಚಿನಾಲ ಮತ್ತದು ಅವೊಂದು ಮಾರ ಇತ್ತೆ ಅವನ್ ಡ್ಯಾಡಿ ಇದು ಇಂಚಲ ಉರಿಯರದ ದಾದ ಅನ್ಕೊಂಡಿತ್ತು ಇಂಚಿನಾಲ ಮಂತದ್ದು ಕ್ಯಾನ್ಸಲ್ ಮಾಡ್ಬೇಕು ಪೂರ ಕ್ಯಾನ್ಸಲ್ ಓವ್ಲ ಕ್ಯಾನ್ಸಲ್ ಜೊತ್ತ ಸಾವು ಆವಡೆ ಅವಳು ಸಾವು ಆವಡೆತ್ತ ಅಂಡಲೆ ಮಾಮೋತೆ ಉಪ್ಪಡ್ ದನ ಅಂಚ ಮತ ಮಂತ್ರ ಕಾಸು ಪೋಯಿನ ಪೋಡಿ ಉಪ್ಪಾಡತ್ತ ಉಪ್ಪಡ್ ಡ್ಯಾಡಿ ಇದು ಮಾತೇನಲ್ಲ మరి ಇಂಚಲ ಎಂಕ್ಲ ತಪ್ಪ ಆತನು ಎಂಕ್ಲು ಗೊತ್ತಿಜ್ಜ ನೀರು ಒಡ್ಕ ಬರ್ತಾನೆ ಗೊತ್ತಿಜ್ಜಿ ಇರು ಸೈದಾರ ಬಂದು ಇರು ಬೋರ್ಡು ಡ್ಯಾಡಿ ಇರು ಬೋರ್ಡು ಇರು ಎಂಕ್ಲಿಗೆ ಬೋರ್ಡು ಡ್ಯಾಡಿ ದೇವಂಡ ಇರು ಉಪ್ಪಡು ದೇವಂಡ ನನ್ನ ಮನೆಗೆ ಅಮ್ಮೇರು ಬೋರ್ಡು ಮಾತೇರೆಗಳ ನಮ್ಮ ಅಜ್ಜವನ್ನ ಅಪ್ಪೆಗೆ ಬಾರಿ ಮರ್ಯಾದೆ ಕೊರ್ಪ ನಮ್ಮ ಅಪ್ಪೆ ಬಂಡ ಬಾರಿ ಮರ್ಯಾದೆ ಕೊರ್ಪ ಅಮ್ಮೇರನ್ನು ಪಂಡಿ ಕೂಡ ಹೋಮೆ ನಿನ್ನ ಅಂಬೆ ನಾವು ಹೋಳಿನ ಅಮ್ಮೆ ಅಂಚೆ ಬರ ಮಕ್ಕರ ಮಲ್ಪೇರ ಬಲ್ಲಿ ಅಪ್ಪೆ ಅಮ್ಮೆ ಬರ ರಡ್ಡು ಜೀವನ ಬೋಡು ದೇವ ರಡ್ಡು ಕಣ್ಣು ಗೊಂಜಿ ದೃಷ್ಟಿ ಇತ್ತು ಲೆಕ್ಕ ಅಪ್ಪೆ ಅಮ್ಮೆ ಸೇರು ನಮ್ಮ ಸೃಷ್ಟಿ ಅಪ್ಪೆ ಅಮ್ಮೆ ಬಂದ ರಡ್ಡು ಜೀವ ನಂಗೆ ಈ ಭೂಮಿದ ಬುಲ್ಪುಕೊಂಡು ದೇವೇರು ಅಕ್ಕಳ ನಾವು ಸಮಾನ ತೆರೆಸು ಓಡು ನಮ್ಮ ಓ ಓ ಓ ಓ ಕ್ಯಾನ್ಸಲ್ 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 ಮಾಡ್ಬಿಚ್ಚಿ ಓಲ ಕ್ಯಾನ್ಸಲ್ ಮಾಡ್ಬಿಚ್ಚಿ ಕ್ಯಾನ್ಸಲ್ ಮಾಡಿದ್ರು ಇಲ್ಲ ಅಜ್ಜಿ ನಮ್ಮ ಗೌಜಿಡ್ ಸಾವು ಮಲ್ಪೇರು ಉಂಟು ಸಾವುಂಡಿತ್ತೆ ಸಾವು ಗೌಜಿಡ್ ಸಾವು ಉಂಡಿಗೆ ಗೌಜಿಡ್ ಸಾವು ಉಂಟು ಅಣ್ಣ ಆತ್ ಗೌಜಿಡಿಯರ್ನ ಸಾವು ಮಲ್ಪುನು ಇಂಚ ಆತ್ ಗೌಜಿಡಿಯರ್ನ ಸಾವು ಮಲ್ಪುನು ನಿನ್ನ Sun Premium Sunflower Refined Oil ಅರ್ಪಣೆ ಮಲ್ಪುನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಸೊ ನೆತ್ತ SL ಶೇಡ್ ಗೋಲ್ಡನ್ ಪಾಪಿ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಅಕ್ಲೆಗ ಜೋರಾಯಿನ ಒಂಜಿ ತಾಟಿದ ಮಾನಾದಿಗೆ ಕೊರಡು ಒಂದು ಬಂದಿಗಿಡ ವಿನಂತಿ ಮಲ್ತೊಂದುಲ್ಲ ಸೊ ಗೋಲ್ಡನ್ ಪಾಪಿ ಇನ್ ಬಂದಾಗ ನಿಗ್ಲೆ ಗೊತ್ತಾವು ದಯಮಾಡಿ ಲಾಸ್ಟ್ ನೆಟ್ ರಡ್ಡು ಟೀಮ್ ಒಟ್ಟಿಗೆ ಮಿಕ್ಸ್ ಆದಾಕಲು ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೇರು ಲಾಸ್ಟ್ ಟೈಮ್ ರಡ್ಡು ಬೇತನೆ ಟೀಮ್ ಇತ್ತು ಒಂಜಿ ಬಂಗಾರ್ ಆ್ಯಂಡ್ ಅಂಚೆನೆ ಒಂಜಿ ಪಾಪಿ ಇನ್ ಬಂದು ಸೊ ಅಂಚಾದಿತ್ತು ಒಟ್ಟಿಗೆ ಆತನು ಸೊ ಗೋಲ್ಡನ್ ಪಾಪಿ ಇಂದ ಆತನು ಸೊ ಎನಿವೇಸ್ ಕೊಲಾಬರೇಷನ್ ಕಂಗ್ರಾಚುಲೇಷನ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಪುನಃ ಸಂದೇಶ ಹಾಂ ಗೊತ್ತಾಯ್ತು ಈಗ ತಾನು ಓಕೆ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ನಮ್ಮ ಜೀವನ್ ಸರ್ ಡಕೇನ್ಗ ಸೊ ಗೋಲ್ಡನ್ ಪಾಪಿ ಈ ಟೀಮ್ದ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಅಂತ ಬಂದು ಭಾರಿ ಶೋಕಾಂಡ್ ಹಣ ಬರ್ಪಿನ ಆ ಲೇಡಿ ಮತ ಬತ್ತಿನ ಬಾರಿ ಮೇಲೆ ಖುಷಿ ಆತನ ಬೊಕ ಹುಡುಗೆಲ್ಲ ಅವು ಕಟ್ಟುನ ಗಿಟ್ಟುನ ಪುನಃ ಪನ್ನಗ ಒಂಜಿ ಚೂರು ಪಂದುಜ್ಜಿ ತಾಲೆಜ್ಜಿ ಎತ್ತಿನ ಫುಲ್ ಸ್ಟಿಲ್ ಬಾಡಿ ಲೆಕ್ಕನೇ ಇತ್ತು ನಾವು ಪುನಃ ಫ್ರೆಶ್ ಅದೆಲ್ಲ ಮರ ಕಟ್ಟಿದ ಲೆಕ್ಕನೆ ಅಣ್ಣ ಎಡ್ಡೆ ಆತನ ಮಾತೇರ್ನಲ್ಲ ಶಾರ್ಟ್ ಪಂಚಿಂಗ್ ಡೈಲಾಗ್ ಮಾತ ಎಡ್ಡೆ ಆತಂದು ಲಾಸ್ಟ್ಗ್ಲ ಅರ್ನ ಒಂಜಿ ಒಂದು ಸಂದೇಶ ಬಾರಿ ಎಡ್ಡೆ ಆತನ ಅಪ್ಪೆ ಅಮ್ಮೆ ಬಂದು ಇತ್ತ ಅಪ್ಪೆ ಅಮ್ಮ ಬನ್ನಾಗೆ ಇತ್ತ ಲಾಸ್ಟ್ ಒಂದೇ ಪ್ರಾಯ ಕೂಡಲೇ ಕೊನೋ ಸೇರವಿರುತ್ತೆ ನಿಗ್ಲೆ ಗೊತ್ತು ನಾತ ಅಂಚಾರ ಬಲ್ಲಿ ಬಂದ ಆ ಡೈಲಾಗ್ ಅಡೆಗ್ಲ ಸೂಟ್ ಆಪ್ ಓಕೆ ಥ್ಯಾಂಕ್ ಯು ಸರ್ ಎಸ್ ಸರ್ ಥ್ಯಾಂಕ್ ಯು ಬೆಸ್ಟ್ ಲಾಫ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚೆನೆ ಜೇಮ್ಸ್ ಸರ್ ಪನೋಡು ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಸುರಟುತುನಾಗ ಪುನನೇ ಬಂದು ಎನ್ನೆ ಜೈದಿ ಅಣ್ಣ ಲಕ್ಕೊಂದು ಬಣ್ಣಗೆ ಆಂಡೆ ಜೀವಂತ ಪುನಃ ಜೀವಂತ ಪುನಃ
ಬಾರಿ ಎಡ್ಡೆ ಆತಂದೆ ಪೂರೆನೆಲ್ಲ ಡೈಲಾಗ್ ಪೂರ ಬಾರಿ ಎಡ್ಡೆ ಆತಂದೆ ಎಡ್ಡೆ ಮಾಡ್ತಿದ್ದಾರೆ ಥ್ಯಾಂಕ್ಸ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಶಶಿ ಸರ್ ಡಕೇನ್ಗ ಶಶಿ ರಾಜ್ ರಾವ್ ಕಾವೂರ್ ಸರ್ ಪಲ್ಲೆ ಬಾರಿ ಪೊರ್ಲ ಆತನ ಕಾನ್ಸೆಪ್ಟ್ ಇತ್ತೆ ಎನ್ನ ಪ್ರಕಾರ ನಿಖಲ ಟೀಮ್ ಮಸ್ತ್ ಸ್ಟ್ರಾಂಗ್ ಆತನ ದುಂಬುಡ್ದು ಮಸ್ತ್ ಸ್ಟ್ರಾಂಗ್ ಆತನ ಟೀಮ್. ಸೀಸನ್ 1 ಸೀಸನ್ 2 ನಿಖಲ ಪರ್ಫಾರ್ಮೆನ್ಸ್ ನಿಖಲ ಥೀಮ್ ಬೊಕ ನಿಖಲ ವಿಷ ಆಧಾರಿತ ಪಂಚಸ್ ಮಸ್ತ್ ಮೆಚೂರ್ ಆತನ ಪ್ರಬುದ್ಧತೆ ಬೈದಿನ ಪ್ರತಿಯೊರಿಗೆಲ್ಲ ಪ್ರಬುದ್ಧತೆ ಆ್ಯಕ್ಟಿಂಗ್ದ ವಯಸ್ಸು ನಿಖಲು ಅಭಿನಯದ ಮಟ್ಟಿಗೆ ಬಂದ್ಬಿಡೋದಾಂಡ ಪ್ರತಿಯೊರ್ಲ ಎಡ್ಡೆ ನಟರ್ ನಕಲು ಆಂಡ ಕಾನ್ಸೆಪ್ಟ್ದ ವಯಸ್ಸು ನಿಖಲ್ ಒಂಚೂರು ವೀಕ್ ಇತ್ತು ಸೀಸನ್ 1 ಸೀಸನ್ 2 ಅಂಡ ಸೀಸನ್ 3 ನಿಖಲು ಮಸ್ತ್ ಪ್ರಿಪರೇಷನ್ ಮಾಡ್ತದೆ ತಯಾರಿ ಮಾಡ್ತದೆ ತಾಲೀಮ್ ಮಾಡ್ತದೆ ಬರೋಂದುಲ್ಲರ್ ಮಾಡ್ತದೆ ಇನ್ನಿತ ಪರ್ಫಾರ್ಮೆನ್ಸ್ ಗೊತ್ತಾಂಡ್ ಮಸ್ತ್ ಖುಷಿ ಆಂಡ್ ಆಲ್ ದಿ ಬೆಸ್ಟ್ ಅಭಿನಂದನೆ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇತ್ತ ನಮ್ಮ ಕೇನ್ಗ ನಮ್ಮ ಚೈತ್ರಾ ಶೆಟ್ಟಿಡ ಸೊ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಗೋಲ್ಡನ್ ಪಾಪ್ ಇದ. ಹಾಯ್ ಟೀಮ್ ಗೋಲ್ಡನ್ ಪಾಪಿ, ನಮಸ್ಕಾರ. ಮಸ್ತ್ ಪೊರ್ಲಾಂಡ್ ಎನ್ನ ಈತೆಟ್ಲ ಫೇವ್ರೆಟ್ ಕ್ಯಾರೆಕ್ಟರ್ ಪೂನಾ ಮಲ್ತಿನಾರ್ನ ಇಂಕ್ ನನ್ನ ಮಾತನ್ನೆಲ್ಲ ಪೂದರಿ ಯಾನ್ ಕ್ಯಾಚ್ ಮಾಡ್ತೇವೆ ಮೆಲ್ಲ ಮೆಲ್ಲ. ಸೊ ಈರ್ನ ಬಾಡ್ಲಾಯ್ಕತ್ತೆ ಯಾನ್ ಇನ್ನೊಂದಿತ್ತ ಪ್ರಾಕ್ಟೀಸ್ ಪೂರ ಆನಾಗ ಮೇರ್ನ ಚಾನ್ಸ್ ದಾಲೆ ಜಿಜೆ ತಗೊಂಡ್ರೆ ಎಡ್ಡೆ ಕ್ಯಾರೆಕ್ಟರ್ ಪ್ಲೇ ಮಲ್ಪರೆ ಬಟ್ ಬಂಗಾಲ ಉಂಡು ನಮ್ಮ ಶ್ವಾಸದೆಪ್ಪಂದ್ರೆ ಹಾ. ತೋ ಬಾಕಿ ಪೂರ ಮಸ್ತ್ ಪೊರ್ಲಾಂಡ್ ಮಾತಾ ಪಂಚಸ್ ನಡು ನಡು ಪದ್ಯ ಪೂರ ಬತ್ತದು ಮಸ್ಟ್ ಶೋ ಕಾನ್ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಇಡೀ ಕಲರ್ ಐಸಿನ್ ಪೂನಾ ಆಕ್ಚುಲಿ ಸಾನು ಈಸ್ ವೆರಿ ಯಂಗ್ ಏನಾಡ್ದಲ್ಲ ಆರ್ ಒಂಚೂರು ಯಂಗ್ ಅವಿತಾಪುರ ಅಂಚ ದೀದಾರ ಇತ್ತೆ ಮಾತ್ರ ದಂಗ್ ಆತೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಪನ್ಲೆ ಸರ್ ಶಶಿ ಪಂಡ್ಲಕ್ಕನೆ ರಡ್ಡು ಟೀಮ್ ಒಂಜು ಸೇರಿದನು ಅಂಚಾದು ಈ ಒಂಜು ಸೀಸನ್ ಎಡ್ಡೆ ಸ್ಟ್ರಾಂಗ್ ಆದ ನಲ್ಲ ಎಡ್ಡೆ ಕುರ್ರೆಲ್ಲ ಮಸ್ತ್ ಸಾಧ್ಯತೆ ಒಪ್ಪುನಂಚಿನ ಸಾಧ್ಯತೆ ಉಂಡು ಟೀಮ್ನು. പക്ഷേ ಈ ಸ್ಕ್ರಿಪ್ಟ್ ಬಾರಿ ಶೋಕ್ ಆತನು ಆಂಡ ಕಾಮಿಡಿ ಪಂಚ್ ನಡು ಮಸ್ತ್ ಬೋಡಿತ್ತನು ನಾ ಒಂದಿತ್ತನು ಒಂಜಿ ಕೂಡ ಪುನಃ ಜಪ್ಪುನ ಒಂದು ಭಾರಿ ಶೋಕು ಚೂರ್ಲ ಗೊತ್ತಾಗ್ತದೆ ಒಂದು ಜನ ಏರಪ್ಪ ಅಂತ ಓಡೊಂದು ಪನ್ಪುನ ಒಂಜಿ ನಿರೀಕ್ಷೆ ಮಸ್ತ್ ಇತ್ತನು ಆಂಡ ಪುನಃ ಲಕ್ಕಿ ಪಕ್ಕ ಆ್ಯಸ್ ಎ ಆ್ಯಕ್ಟರ್ ಅದನ್ನು ಸಂದೇಶ ಪನ್ಪಿನತ್ತು ಆ್ಯಸ್ ಎ ಕ್ಯಾರೆಕ್ಟರ್ಗೆ ಅಪ್ಪುನಕ ನಲ್ಲ ಒಂಥದ್ದು ಅದನ್ನ ಆ್ಯಕ್ಟಿವಿಟಿ ಬೋಡಿತ್ತನದ ಅದನ್ನು ಅವು ಮನಿ ಪದ್ದೆ ಉಂತಿಲೆ ಕಾಂಡು ದಾದಕ್ಕೆ ಬೋಡೋದು ಉಂತದು ಒಂದು ಪನ್ಪಿನ ಒಂಜಿ ಮಸ್ತ್ ಕ್ಯೂರಿಯಾಸಿಟಿ ಅವನಿತ್ತನು ಬಟ್ ಒಂದು ನಲ್ಲ ಲೈಕ್ ದಾದಾಳ ಐಟ್ಲ ನಮ್ಮ ಒಂದು ಅದು ಕಾಮಿಡಿ ಕೊರೆ ಸಾಧ್ಯತೆ ಇತ್ತನದ ಅದನ್ನು ಟೋಟಲಿ ಓವರ್ ಆಲ್ ಕಾನ್ಸೆಪ್ಟ್ ಎಂಚನುಂಡು ಅವು ಬಾರಿ ಶೋಕ್ ಇತ್ತನು ಕಾಮಿಡಿ ಪಂಚ್ ನಲ್ಲ ಒಂತೆ ಜಾಸ್ತಿ ಕೊರ್ತರು ನಾನು ನಲ್ಲ ಸ್ಟ್ರಾಂಗ್ ಆಯ್ತು. ಸೊ ರಡ್ ಟೀಮು ಸೇರಿದಾರು ಬಹುಶಃ ನನ್ನ ದುಂಬುದ ನೆಟ್ ನಲ್ಲ ಒಂಜಾತು ಸ್ಟ್ರಾಂಗ್ ಪಂಚ್ ಕೊರ್ಪುನಂಚಿನ ಸಾಧ್ಯತೆಲು ಖಂಡಿತ ಈ ಟೀಮ್ಗೆ ಉಂಡು ಒಂದು ನಾನು ಎನ್ನ ಒಂದು ಹಾರೈಕೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸರ್ ಇತ್ತ ಆಸ್ ಯೂಶುವಲ್ ನಮಗೆ ಗೊತ್ತುಂಡು ಸೊ ಮಾರ್ಕ್ಸ್ ದೊಟ್ಟಿಗೆ ಪಿರ ಜಡ್ಜಸ್ ನಕಲು ಓವರ್ ಆಲ್ಗೆ ಒಂಜಿ ಸ್ಪೆಷಲ್ ಮಾರ್ಕ್ಸ್ ಅಂತ ಬಂದು ಕೊರ್ಪೇರು. ಸೊ ಅವೇನು ತೂಪು ನಂಚಿನ ಪೊರ್ತು ಲೆಟ್ ಸಿ ಓಪನ್ ಆದುಪ್ಪುಡು. ಸೊ ಶಶಿ ಸರ್ 7 ಮಾರ್ಕ್ಸ್ ಕೊಡ್ತಾರೆ ನಿಗ್ಲೆಗೆ. ಓಕೆ, ಆ್ಯಂಡ್ ವೆಲ್ ಚೈತ್ರಾ ಶೆಟ್ಟಿ ಎನ್ಮ ಮಾರ್ಕ್ ಕೊಡ್ತಾರೆ ಆ್ಯಂಡ್ ಮೈಮ್ ರಾಮದಾಸ್ ಸರ್ ಎನ್ಮ. ಓಕೆ, ಸೊ ಇದು ಅಖಿಲ್ನ ಪರ್ಸನಲಿ ಮಾರ್ಕ್ಸ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ಗೆ. ಓಕೆ, ಸೊ ಥ್ಯಾಂಕ್ ಯು ಸೋ ಮಚ್. ಆಸ್ ಯೂಶುವಲ್ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು. ಸೊ ಇತ್ತೆ ಸುರುಕಾದ್ ಆಸ್ ಯೂಶುವಲ್ ಸನ್ ಪ್ರೀಮಿಯಂ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು. ಸೊ ಕ್ಯಾನ್ ವಿ ಹ್ಯಾವ್ ದ ಸೀಸನ್ ಅವಾರ್ಡ್ ಸನ್ ಪ್ರೀಮಿಯಂ. ಸೊ ಅಂಚೆನೆ ನಮ್ಮೊಟ್ಟಿಗೆ ನಂದಿನಿದ ಸೀಸನ್ ಅವಾರ್ಡ್ ಉಂಡು, ಸ್ಪೆಷಲ್ ಗಿಫ್ಟ್ ಹ್ಯಾಂಪರ್ ಉಂಡು. ನೇನು ಜಯದೇವಪ್ಪ ಸರ್ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ದ ನಮ್ಮ ಸೀಸನ್ ಅವಾರ್ಡ್ ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್. ನೇನು ನಮ್ಮೊಟ್ಟಿಗೆ 2 ಬ್ಯೂಟಿಫುಲ್ ಲೇಡೀಸ್ ಉಲ್ಲೇರು. ಒನ್ ಇಸ್ ದೀಪಾ ರಾವ್ ಆ್ಯಂಡ್ ನಿಧಿ ಚೌಟೇರ್. ಮಕ್ಕಳು ಒಟ್ಟಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಆ್ಯಂಡ್ ದ ಬಾರ್ ಆಲ್ಸೋ ಮೇಡಮ್ ವಿ ಹ್ಯಾವ್ ಚಾಕ್ಲೇಟ್ ಆಲ್ಸೋ ಫಾರ್ ಡಿಸ್ಟ್ರಿಬ್ಯೂಷನ್. ದಯಮಂತ ಅವೆಲ್ಲ ಒಟ್ಟಿಗೆ ಕೊರಡು. ಸೊ ವೆಲ್ ಇತ್ತ ನಮ್ಮ ಬಿನ್ನೇರ್ ನಕ್ಲೆಯಿಂದ ನೆನಪಿನ ಕಾಣಿಕೆ ಕೊರ್ಪು ನಂಚಿನ ಪೊರ್ತು ಸೀಸನ್ 3 ಲೆಕ್ಕಡ್. ಸೊ ನೇನು ನಮ್ಮ ವೈಸ್ ಪ್ರೆಸಿಡೆಂಟ್ ರೋಸ್ಲಿನ್ ಮೇಡಮ್ ಉಲ್ಲೇರು ನೇನು ನಡಪಾದ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮೋಹನ್ ಸರ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ದ ಸೇಲ್ಸ್ ಮ್ಯಾನೇಜರ್. ಆ್ಯಂಡ್ ಅಂಚೆನೆ ದೀಪಾ MD ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಫ್ಯಾಷನ್ ಅನಾಲಿಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್. ಆ್ಯಂಡ್ ಅಂಚೆನೆ ನಿಧಿ ಚೌಟೇರ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಫಾರ್ ತ್ರಿಭುವನ್ ಹೀರೋ. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. And Anchane KMF the marketing manager Jayadevappa K. Thank you so much sir. Thank you sir, thank you so much, thank you. Okay, Sun Premium
ಸನ್ಫ್ಲವರ್ ರಿಫೈನ್ಡ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಎ ಪೂಲ್ ದ ಮ್ಯಾಚ್ ದ ಸುರುತ ಪಂತದ ಲೀಗ್ ರಿಸಲ್ಟ್ಸ್ ಇತ್ತ ನಮಗೆ ಗೊತ್ತಾಗುಡು ಈ ಒಂಜಿ ಲೀಗ್ಡ್ ಏರ್ ವಿನ್ ಆದ್ ಅಕ್ಲೆಗ್ ಸುರುತ ಮಾರ್ಕ್ಸ್ ಏರಿಗೆ ತಿಕ್ಕುನು ಬಂದು ಬೋಣಿ ಏರಿಗೆ ಹಾಪುನು ಬಂದು ತೂಕ ಈ ಸತಿದ ಸೊ ಅಂಚೆನೆ ಈ ಸತಿ ರಡ್ಡ್ ಟೀಮ್ ದ ನಡುಟ್ ಒಂಜಿ ಮ್ಯಾಚ್ ಆನಾಗ ದಾದ ಹಾಪುನು ಬಂದಾಗ ಒಂಜಿ ಮ್ಯಾನ್ ಆಫ್ ದ ಮ್ಯಾಚ್ ಇನ್ ಬಂದು ಪುಣ್ಯ ಕಡೆ ಪಂತಿಲಕ ಸೊ ಅಂಚ ಅದು ರಡ್ಡ್ ಟೀಮ್ ದ ಎಡ್ಡೆ ಪರ್ಫಾರ್ಮರ್ ನಕ್ಲೆಗ್ ಒಂಜಿ ಮ್ಯಾನ್ ಆಫ್ ದ ಮ್ಯಾಚ್ ಇನ್ ಬಂದು ಒಂಜಿ ಅವಾರ್ಡ್ ನಮ್ಮ ದೀತ ಈ ಸತಿದ ಸ್ಪೆಷಲ್ ನಮ್ಮ ಲಕ್ಷ್ಮಣ್ ಸರ್ V4 ನ್ಯೂಸ್ ದ ಥ್ರೂ ಇಂಟ್ರೊಡ್ಯೂಸ್ ಮಲ್ದೇರಿ ಈ ಸತಿ ಸೊ ಅಂಚ ಅದು ಸುರುತ ಮ್ಯಾನ್ ಆಫ್ ದ ಮ್ಯಾಚ್ ಏರೇ ಪೋಪುನ್ ತೂಕ ಸೊ ಕಾರ್ ಡೆಕೋರ್ ಹರಿನಿದ ಟೀಮ್ಗ ಅತ್ತ ನಮ್ಮ SL ಶೇಡ್ ಗೋಲ್ಡನ್ ಪಾಪಿದ ಟೀಮ್ ಮೆಂಬರ್ಸ್ಗ ಅಂತ ಬಂದು ಓಕೆ ಇಂದು ಒಂಜಿ ಪ್ರಯತ್ನ ನಮ್ಮ ಒಂಜಿ ನಿಖಿಲ ಉಲಾಯ್ದ ಬೆಸ್ಟ್ ಕೊರ್ಪರೆ ಪಲ ಆಡಲ ಬೆಸ್ಟ್ ಆಫ್ ಬೆಸ್ಟ್ ಕೊರಿಯರೆ ಒಂಜಿ ಎಲ್ಲಿಯ ಪ್ರಯತ್ನ ನಮ್ಮ ಅಂಚ ಸೊ ಈ ಸತಿದ ಸುರುತ ಮ್ಯಾನ್ ಆಫ್ ದ ಮ್ಯಾಚ್ ಬೆಸ್ಟ್ ಪರ್ಫಾರ್ಮರ್ ಆಫ್ ದ ಮ್ಯಾಚ್ ಪೋನುಂಡು none other than ಇಂಗ್ಲ ಲೇಡೀಸ್ ಬಾರ್ ದ ಸ್ಪೆಷಲಿಸ್ಟ್ ಆಯ್ನ ವಿನಾಯಕ್ ಜಪ್ಪು ಸೊ ಇತ್ತ ನಮ್ಮ ರಿಸಲ್ಟ್ಸ್ ದಂಚಿ ಬರೋದಿಲ್ಲ ಇನ್ನಿತ 2 ಪಾಯಿಂಟ್ಸ್ ಏರಿಗೆ ಪೋಪುನು ಬಂದು ಸೊ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ಪಾದು ಕಾರ್ ಡೆಕೋರ್ ಹರಿಣಿ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಮೊಕಲೆಗ್ ತಿಕ್ಕುನಂಚಿನ ಮಾರ್ಕ್ಸ್ ಇನಿ 253 253 ಸೊ 15 ನಿಮಿಷ 253 ಪಾಯಿಂಟ್ಸ್ ನಕುಲ್ ಸ್ಕೋರ್ ಮಲ್ದೆ ರಕ್ಲ ಕಾಮಿಡಿ ಪಂಚ್ ದ ಮೂಲಕ ಸೊ ಅವೇ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಟೀಮ್ ನಮ್ಮ SL ಶೇಡ್ ಗೋಲ್ಡನ್ ಪಾಪಿ ಸೊ ಮೊಕುಲ್ಲ ಮಾರ್ಕ್ಸ್ ಏತು ಪುಣುನ್ ಬನ್ನಗ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಕೊರ್ನಂಚಿನ ಸ್ಕೋರ್ ಇಸ್ 167. ಕಂಗ್ರಾಚುಲೇಷನ್ 2 points for Car Decor Harini and A Pooludu ಮೊಕಲಿತ್ತ ಟಾಪ್ ಬರ್ತೇವೆ ವಿತ್ ದ 2 points ನಲ್ಲ 4 ಮ್ಯಾಚ್ ಆಯರುಂಡು ತೂಕ ಸುರೇಶಣ್ಣ ಆಲ್ ದ ಬೆಸ್ಟ್ SL ಗೋಲ್ಡನ್ ಪಾಪಿ ಆಲ್ ದ ಬೆಸ್ಟ್ ಗುಡ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ನಮ್ಮ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತು ಬಾರಿ ಗಮ್ಮತ್ತಿದೆ ಬಾರಿ ಗೌಜಿದೆ ಇನ್ನಿತ ಸುರುತ ನಮ್ಮ ಕಾಮಿಡಿದ ಸಂತೆ ಗ್ರ್ಯಾಂಡ್ ಸಕ್ಸಸ್ಫುಲ್ ಅಂಡ್ ರಡ್ ಟೀಮ್ ದಲ್ಲ ಕಾಮಿಡಿ ನಮಗೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಮಲ್ದರ್ ಅಂಡ್ ಮಾತರೆಲ್ಲ ಥ್ಯಾಂಕ್ ಯು ಮನೊಂದು ಡೋಂಟ್ ಮಿಸ್ ಟು ವಾಚ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಸೊ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್ ಅಂಡ್ ಸ್ಟೇ ಟ್ಯೂನ್ ಟು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಪ್ರೆಸೆಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 powered by Aruna Masala and Landtrade Builders and Developers. Bye bye, take care and stay tuned to V4. Comedy Premier League. Comedy Premier League. Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3 powered by Aruna Masala and Landtrades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Beaumont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happinessy Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B Devdas Ganapati Pai Enterprises and Day to Day Digital.